ವೆಲ್ಕಮ್ ಬ್ಯಾಕ್. ಎಂಚಲ್ಲರು ಮಾತಾರಲ್ಲ ಇನಿ ರಡ್ ಪ್ಲೇಸ್ ದ ಕನ್ಫ್ಯೂಷನ್ ಉಲ್ಲ ಒಂಜಿ ಪಂಡ ಮುಲ್ಪ ನಮ್ಮ ಲೋಕಲ್ಡ್ ಒಂಜಿ ಬ್ಯೂಟಿಫುಲ್ ಸೀನರಿ ಉಂಡು. ಒಂಜಿ ನಮ್ಮ ಮೂಡಬಿದ್ರೆ ಹೊಸ ಅಂಗಡಿದಲ್ಪ ಅಪ್ಪುಡೊಂಜಿ ನೆಕ್ಸ್ಟ್ ಕಟೀಲ್ ಅಲ್ಪ ಒಂಜಿ ಸೀನರಿ ಉಂಡು. ಸೊ ಓಡೆಗೆ ಪೋಪುನ ಒಂದು ಕನ್ಫ್ಯೂಷನ್ ಉಲ್ಲ ಗಂಟೆ ಎತ್ತ 4 ಕಾಲ ಉಂಡು. ಹೊಸ ಅಂಗಡಿದಲ್ಪ ಎನ್ನ ದೊಡ್ಡ ಮನೆ ಇಲ್ಲ ಅಲ್ಪ ಕಂಡದ ಪೂರ ವ್ಯೂ ಎಡ್ಡುಂಡು. ಅಲ್ಪ ಹೋದವರ ವೀಡಿಯೋ ತೆಪ್ಪಡೊಂದು ಆಸೆ ಎತ್ತಂಡು ಕೂಡೊಂಜಿ ಅಂಚನೆ ನಮ್ಮ ಕಟೀಲ್ದಲ್ಪ ಒಂಜಿ ಪ್ಲೇಸ್ ಉಂಡಿಗೆ ಅವು ತೂತು ಜಾನ್ ಬಟ್ ಒಕ್ಕಡೆ ಇಂಚನೆ ಎಕ್ಸ್ಪ್ಲೋರ್ ಮಂತಂದು ಪೋಡತ್ತೆ ಸ್ವಲ್ಪ ಬಂದು ಮೂಡಬಿದ್ರೆಗೂ ಎಂಟ್ರಿ ಆಗೊಂದಿಲ್ಲ. ದಾದ ಮನ್ಪುನು ಸುರು ಕಡೆ ಪೋದಿಡೆ ಬರ್ಕನ ಅದು ಮುಲ್ಪಾಡ್ದು ಅಂಚಿಗೆ ಹೋಯ ಅಂತ ಡೌಟ್ ಉಡಲ್ಲ. ಫುಲ್ ಆಫ್ ಕನ್ಫ್ಯೂಷನ್ಸ್. ಎಂಚೆತ್ತನ ಲಾಸ್ಟ್ದ ಗಜಕೇಸರಿ, ಕಾಗಿನಾಹಾರ, ಎಡಕುಮಾರಿ ಬುಕ್ಕ ಹೊಸಳ್ಳಿ ವ್ಯೂ ಪಾಯಿಂಟ್ ಅಂಚನೆ ಸೀಕ್ರೆಟ್ರಿದ ವೀಡಿಯೋಸ್ ರೀಲ್ಸ್ ಪೂರ ತೂತಾರೊಂದು ಏನಿದೆ. ತುಳುನಾಡು ತುಡರ್ ಮಾಸ್ಟ್ರಿಗೆ ಒಂಜಿ ಫೋನ್ ಅನ್ಬೇಕ ಅವ್ರೊಂಜಿ ಪ್ಲೇಸ್ ಮುಲ್ಪ ಸಜೆಸ್ಟ್ ಮಾಡ್ತಿತ್ತೇರು. ಅವು ಸ್ವಲ್ಪ ಎಂಕೊಂಚೂರು ಕನ್ಫ್ಯೂಷನ್ ಒಂದುಂಟು. ಸೊ ಬೆಟರ್ ಅವ್ರಿಗೆ ಫೋನ್ ಮಂತದ್ದು ಕನ್ಫರ್ಮೇಷನ್ ತೊನ್ಗ. ಎಸ್ ಕಲ್ಲ ಮುಂಡ್ಕೋರು ತುಳುಲಿ ಪಿಟ್ಟು ಬರೀತಿರೋಲು ತೂಕ ಒಂಜಿ ಅಂದಾಜಿ ಪೋಯಿ ಸ್ವಲ್ಪ ಒಂದು ಗೊತ್ತಾಗ್ಬಿಡದ. ಸ್ವಲ್ಪ ಒಂಜಿ ಕಟೀಲ್ಗೆ ಪೋಪುನ ದ್ವಾರದಲ್ಪ ಲೆಫ್ಟ್ಗೆ ತಂಡೆ ಕುಡೊಂಜಿ ದ್ವಾರ ಇತ್ತಂಡು ಭಯಂಕರ ಗ್ರೀನರಿ ಉಂಡು ಅಂತೀರು ಮಾರೆ. ಏತು ದೂರ ಪೋಡಪ್ಪ ನಾನು ಮಾಸ್ಟರ್ಗೆ ಒಂಜಿ ಫೋನ್ ಮನ್ಪಡ ಆಪುನ ಅಂದಿತ್ತೆ. ಬತ್ತನ ರೂಟ್ ಕರೆಕ್ಟ್ ಉಂಡ ಗೊತ್ತಿಜ್ಜಿ. ಸೊ ಉಂತಾಗನ ಉಂತದಕ್ಕೇನ್ಗನ ಪನಿಕ್ಲೆ ಇವ್ರ ಮರ ಪ್ಲೇಸ್ ಫಂಡರತ್ತ ಅವು ಅಲ್ಪಾರ್ದು ಎದ್ದು ದೂರ ಉಂಡು. ಒಂಜಿ 10-15 ಕಿಲೋಮೀಟರ್ ಉಂಟು. ನೀರ್ಕೆರೆ ಒಂದು ಗುತ್ತು ಮನೆ ಅಂದು ನೀರ್ಕೆರೆ ಗುತ್ತು ಮನೆನಾ? ನೀರ್ಕೆರೆ ಗುತ್ತಿನ ಮನೆ ಆನ್ ದ ವೇ ತಿಕ್ಕೊಂಡು ಬಂದಿರು ತೂಕ ಅದಂದು ರೋಡ್ ಸೈಡ್ ಇಡೆ ಬಂಡೆ ಮಾರು. ಎಸ್ ಅವ್ರು ಓಲಾ ಟರ್ನ್ಗೆ ತಂಡ್ರು ಅನ್ನೆರು ನಿದ್ರದ ಕನ್ನಡ ತೂತುಜೇರು ಟರ್ನನು ಮಾಸ್ಟ್ರೇ ಒಂಜಿ ಮಿಸ್ಟೇಕ್ ಬಂತಾರೆ ಓಲ್ಲ ಟರ್ನ್ಗೆ ತಂಡ್ರಿಜ್ಜು ಬಂತಾರೆ. ಓಲ ಒಂಜಿ ಕರೆಕ್ಟ್ ಟರ್ನ್ ಉಂಡು ಟರ್ನಲತ್ತ ನಮ್ಮನೆ ಟರ್ನ್ ಉಂಡು ಇರಗೆ ದಾಯ ಗೊತ್ತಾಗ್ತದೆ ಜಿಂದು ಗೊತ್ತಾಯ್ತು ಜಿಮ್ಗೆ ಅಲ್ಲೆಜ್ಜಿ ಕಾಲು ಇರು ಪನ್ನ ಒಂಜಿ ಎಕ್ಸ್ಪ್ಲನೇಷನ್ಗೆ ಹೆಂಗೆ ಖುಷಿ ಆದ ಪಿದೊಡ್ತೀನಿ ನಿತ್ತೆ ಪ್ಲೇಸ್ ನೋಡುವ ಇತ್ತೆ ಒಂಚೂರು ಫೀಲ್ ಆಗೊಂದುಂಡು ಮುಲ್ಪ ತಿಕ್ಕರ ಚಾನ್ಸ್ ಉಂಡು ಹೆಂಗಿತ್ತೆ ಆ ಪ್ಲೇಸ್. ವಾತಾವರಣ ಮುಲ್ಪ ಒಂಚೂರು ಬೇತುಂಡತ್ತ ಎಂಚ ತಿಕ್ಕುವ ಶೆಟ್ಟಿಗಾರ್ ಕೋಳಿ ಫಾರ್ಮ್ ಓನಾಗ 2 ಕಿಲೋ ಕೋರಿ ಬತ್ತಗೊಂಡು ಅವ ಅಂದು ಪುಟ್ಟ ಬತ್ತನ ಅಂದು. ಯಸ್ ಕರೆಕ್ಟ್ ಎಕ್ಸಾಕ್ಟ್ಲಿ ದಿಸ್ ಈಸ್ ದ ಪ್ಲೇಸ್. ಓ ಮೈ ಗುಡ್ನೆಸ್. ಒಂಚೂರು ಮಾರ್ಗ ಮುಟ್ಟ ಬದಿದೊಡು ಎಲ್ಲುಂಡು ಬಂಡರು ಮಾರು ಚೂರು ಎದುರು ಪೋತೂಕ ಆಕ ಮುಲ್ಪ ಗುತ್ತದ ಎಲ್ಲುಂಡತ ಓ ಅವ್ವ ಒಂದು ಗುತ್ತದ ಎಲ್ಲು ಮಸ್ತ್ ಬರತ್ತ ಮಾರ. ಕಂಡಲೆ ತಿಕ್ಕುನ ಕಮ್ಮಿ ಬಟ್ ಈ ಬ್ಯೂಟಿಫುಲ್ ಇಂಚು ಉಂಡೊಂದು ಗ್ರೀನರಿ ಪಚ್ಚದು ನಡುಟು ರೋಡ್ ಅಂಚಿಡ್ದಲ್ಲ ಕಂಡ ಉಂಡು ಇಂಚಿಡ್ದಲ್ಲ ಕಂಡ ಡ್ರೋನ್ ವ್ಯೂ ತೋಡೊಂದೇನು ಆಸಮ್ ಅದುಂಡು. ಯಾನು ಈತ ಕಂಡ ಈತ ಮಲ್ಲ ಇಪ್ಪು ನಾವು ಭಾರಿ ಅಪರೂಪ ಇತ್ತೆ ಪಂಡ ಕಂಡ ಏರ್ಲ ದೀಪಜೀರು ಬಟ್ ಮುಲ್ಪ ತುಲೆ ಒಂದು ಗುತ್ತದ ಜಾಗ ನಾನು ಮೋಸ್ಟ್ಲಿ. ಓಕೆ
ಓಕೆ ಹೋಗುವ, ನಾವು ಹೋಗುವ. ಸರಿ ಚಲೋ ಪಿದಡ್ಗ ಎಂಕ್ ಮಾತ್ರ ಒಂದು ಗ್ರೀನರಿ ವಾಸ್ತು ಇಷ್ಟ ಅಣ್ಣ ಮಾರೆ. ಈತ ಮಲ್ಲ ಕಂಡ ಬಾರಿ ಕಮ್ಮಿ ಆತ ಟೂವರ್ ತಿಪ್ಪುಂಡು ನಮ್ಮಕ್ಕಿಂತ. ಕೆಲವು ಕಡೆ ಟಿಪ್ಪುಂಡು, ಕೇರಳ ಪೂರ ಜಾಸ್ತಿ ಇಪ್ಪುಂಡು. ಬಟ್ ನಮ್ಮ ಊರುಡಿತ್ತೆ ಪೂರ ಕಂಡಂತೆತ್ತ ತೋಟದಿ ಒಂದುಲ್ಲೇರು. ಸೊ ಕಂಡನ ತಿಕ್ಕುನೇ ಮಸ್ತ್ ಅಪರೂಪ. ಸೊ ಅವೇನೊಂಜಿ ಚಾನಲ್ ತೋಜಾಗ ಅನ್ಪುನ ಒಂಜಿ ಉದ್ದೇಶ. ಥ್ಯಾಂಕ್ ಯು ತುಳುನಾಡು ತುಡರ್ ಎಂಕ್ಲೆಗ್ ಸಜೆಸ್ಟ್ ಮಂತನೆ ಈ ಪ್ಲೇಸ್ನ. ಸೊ ಆರು ಪನ್ನೆಕ್ಕೆ ಆರು ಎಕ್ಸ್ಪ್ಲೇನ್ ಮನ್ಪಿನ ರೀತಿಗೆ ನಾನು ಸೀದಾ ಬತ್ತೀನಿ. ಅವು ದಾದಂದು ಕರೆಕ್ಟ್ ತೂಕ ಅಂದು ಒಂಜಿ ಕಂಟೆಂಟ್ ತಿಕ್ಕೊಡಂಡು ಏತು ಸರ್ಕಸ್ ಮನ್ಪೊಡು ಬಂಡ. ಸೊ ಎಡೆಡ್ ಪ್ಲೇಸ್ ತೋಜಂಡು ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಇಪ್ಪುಂಡು. ನಿಕ್ಲೆಗೆ ಸಾಧ್ಯ ಅಂಡ ವ್ಲಾಗ್ನ ಟಿ ವಿ ಕನೆಕ್ಟ್ ಮಂತ ತೂಲೆ ಕ್ಲಾರಿಟಿ ಎಡ್ಡೆ ತೋಜುಂಡು. ಅವತ್ತೊಂದು ಇನ್ನಿತ್ತ ಈ ಕಂಡದ ಸೀನ್ ಮಸ್ತ್ ಶೋಕ್ ಬರ್ಪುಂಡು. ಅಂಚನೆ ನನ್ನಲಾತ್ ಹೊಸ ಜಾಗದೊಟ್ಟಿಗೆ ಹೊಸ ವ್ಲಾಗ್ಡ್ ಬರ್ಪೆ. ಅಂಟಿಲ್ ದೆನ್ ಟೇಕ್ ಕೇರ್, ಟಾಟಾ, ಸೊಲ್ಮೆಲು, ಬಾಯ್, ಜೈ ಹಿಂದ್, ಜೈ ತುಳುನಾಡ್.